ಪೂರ ಸೀರೆ ಚಿಪ್ಪುಡು ಚೂರು ಆತನ ಮಸ್ತ್ ಬೇಜಾರಾಂಡ್ ಎಂಕ್ ದಾಯೆ ಪಂಡ ದಾರೆ ಸೀರೆ ನಮಕ್ ಜೀವನಡ್ ವರ ಆಪುನ ಮದಿಮೆ ಅಂಚ ಇಪ್ಪುನಗ ನಮ್ಮ ಜಾಗ್ರತೆ ದೀವೊನುವ ಇತ್ತೆ ಎನ್ನ ಅಮ್ಮನ ದಾರೆ ಸೀರೆ ಇತ್ತೆಲ ಉಂಡು ಅರೆಡ ನೆಕ್ಸ್ಟ್ ಎನ್ನಲ ಎನ್ನ ಜೋಕುಲೆಗ್ ಒಂಜಿ ತೋಜ್ಪಾವೊಡು ಪಂಡ ಎನ್ನಡ ದಾರೆ ಸೀರೆ ಇಜ್ಜಿ. ಹರಿ ಓಂ, ಮಾತೆರ್ಲ ನಮಸ್ಕಾರ. Welcome back to Sonu Tulu talks. ಎಂಚ ಉಲ್ಲರ್ ಮಾತೆರ್ಲ? ಯಾನ್ ಸೌಖ್ಯ ಉಲ್ಲೆ, ನಿಗುಲ್ಲ ಪೂರ ಹುಷಾರುಲ್ಲರ್ ಅಂದ್ ಎನ್ನುವೆ. ನಿಗುಲು ಮುಲ್ಪ ತೂವೊಂದಿಪ್ಪರ್, ಮುಲ್ಪ ಎನ್ನ ಒಂಜಿ ಸಾರಿ ಕಲೆಕ್ಷನ್ ದ ವಿಡಿಯೋ ಮಲ್ಪುಗ ಅಂದ್ ಎನ್ನುದೆ. ಸೊ ಐಕೋಸ್ಕರ ಯಾನ್ ಸಾರೀಸ್ ಪೂರ ಒಂಜಿ ಅರೇಂಜ್ ಮಲ್ದಿದ್ದೆ. ಅವ್ಲ ಎನ್ನ ಉಂದು ಬಯಕೆದ ಸಾರೀಸ್. ಎನ್ನ ಎಂಕ್ ಬಯಕೆಗ್ ಎಂಕ್ ಗಿಫ್ಟ್ ಬತ್ತಿನ ಸಾರೀಸ್ ಮಾತ್ರ ಉಂಡು. ಎನ್ನ ಬಾಕಿದ ಸಾರೀಸ್ ಪೂರ ಯಾನ್ ನೆಟ್ ದೀತಿಜಿ. ಎಂಕ್ ಉಂದು ಐಡಿಯಾ ದಾಯೆಗ್ ಬತ್ತ್ಂಡ್ ಪಂಡ ಎಂಕುಲು ಇತ್ತೆ ಫಂಕ್ಷನ್ ಪೂರ ಜಾಸ್ತಿ ಪೋರೆ ಇಪ್ಪುಂಡು. ಅದಗ ಪೂರ ಕಬೋರ್ಡ್ ಡ್ದ್ ಪೂರ ಸಾರೀಸ್ ಡ್ರೆಸ್ ಪೂರ ಗೆತ್ತ್ ಪಾಡ್ದ್ ಪೂರ ಗಜಿಬಿಜಿ ಆದಿತ್ತ್ಂಡ್. ಐಕ್ ಒರ ಸೆಟ್ ಮಲ್ತ್ ದೀಕ ಅಂದ್ ಯಾನ್ ಸೆಟ್ ಮಲ್ಪರೆಗ್ ಪೋನಗ ಎಂಕ್ ಥಾಟ್ ಬತ್ತ್ಂಡ್. ಬೊಕ್ಕ ದಾದ ಪಂಡ ಇತ್ತೆ ಎನ್ನ ಮಗಕ್ಕೆ ಒಂಜಿ ವರ್ಷ ಆಂಡ್. ಸೊ ಎನ್ನ ಬಯಕೆ ಆದ್ ಒಂಜಿ ವರ್ಷ ಕರಿದ್ಂಡ್. ಸೊ ಎಂಕ್ ಒವು ಸೀರೆ ಏರ್ ಕೊರ್ತೆರ್ ಅಂದ್ ಎಂಕ್ ಆತ್ ನೆನಪಿಜ್ಜಿ. ನೆನಪಿತ್ತಿನೆನ್ ಯಾನ್ ಗೊತ್ತಿತ್ತಿನೆನ್ ಯಾನ್ ಪನ್ಪೆ. ಬೊಕ್ಕ ಎಂಕ್ ಸಾರದ ಟೈಪ್ ಡ್ಲಾ ಆತೆ ಎಂಚ ಪನ್ಪುನು ಇತ್ತೆ ಎಂಕ್ ಗೊತ್ತಿಪ್ಪುನು ಸಿಲ್ಕ್ ಸಾರೀಸ್ ಪಂಡ ರೇಷ್ಮೆ ಸಾರಿ ಅಥವಾ ನೈಲನ್ ಕಾಟನ್ ಈ ಟೈಪ್ ಡ್ ಗೊತ್ತು. ಬೊಕ ಒಂಜಿ ಫ್ಯಾನ್ಸಿ ಅವು ಬುಡುಂಡ ಎಂಕ್ ಕೆಲವೆರೆಗ್ ಶಿಫಾನ್ ಜಾರ್ಜೆಟ್ ಅಂಚ ಪೂರ ಎಂಕ್ ಐತ ಬಗ್ಗೆ ಆತ್ ನಾಲೆಜ್ ಇಜ್ಜಿ. ಸೊ ಯಾನ್ ಇರೆಗ್ ದಾಯೆ ಸ್ಟಾರ್ಟಿಂಗ್ ಡೆ ಪನೊಂದುಲ್ಲೆ ಪಂಡ ಯಾನ್ ಅವೇ ಯಾನ್ ಈ ಎನ್ನ ಏನ ನಾಲೆಜ್ ಉಂಡು ಐತ ಪ್ರಕಾರ ಯಾನ್ ನೆತ್ತ ಬಗ್ಗೆ ಪನೊಂದು ಪೋಪೆ ಅಂದ್. ಓಕೆ ನಮ ನನ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಓಕೆ ಒಂದು ಫಸ್ಟ್ ಒನ್ ಸಾರಿ ಉಂದು ಉಂದಕ್ಕೆ ಯಾನ್ ಬ್ಲೌಸ್ ಸ್ಟಿಚ್ ಮಲ್ದೆ. ಯಾನ್ ಉಂದು ಇಂಚಪ ಯಾನ್ ಬ್ಲೌಸ್ ಸ್ಟಿಚ್ ಮಲ್ದಿನಿ. ಉಂದುಲ ಆತೆ ಬ್ಲೌಸ್ ಆತೆ ಸಿಂಪಲ್ ಆದೆ ಸ್ಟಿಚ್ ಮಲ್ದೆ. ಜಾಸ್ತಿ ದಾಲ ಆರಿ ವರ್ಕ್ ಎಂಬ್ರಾಯ್ಡ್ರಿ ದಾಲ ಕೊರ್ರೆ ಪೋಯಿಜಿ ಯಾನ್. ಜಸ್ಟ್ ಒಂಜಿ ಇಂಚ ಕಟ್ಟುನ ಒಂಜಿ ಉಂದು ದಿತ್ತೆ ಆತೆ. ಯಾನ್ ಪಂಡ ನೆಟ್ ಗ್ರಾಮಾಭಿವೃದ್ಧಿ ಯೋಜನೆಡ್ ವರ್ಕ್ ಮಲ್ತೊಂದಿತ್ತೆ. ಸೊ ಎಂಕ್ ಅಲ್ಪದ ಒರಿ ಫ್ರೆಂಡ್ ಎಂಕ್ ಉಂದು ಗಿಫ್ಟ್ ಈ ಸಾರಿ ಗಿಫ್ಟ್ ಮಲ್ದೆರ್. ಉಂದುಲ ಆರೆಂಜ್ ಕಲರ್ ಬಟ್ ಎಂಕ್ ಶೋಕ್ ತೋಜೊಂದು ಇತ್ತುಂಡು. ದಾಯೆ ಪಂಡ ಎನ್ನ ಒಂಚೂರು ಡಾರ್ಕ್ ಕಲರ್ ಪಂಡ ಗೋಧಿ ಬಣ್ಣ ಅಂದ್ ಪನೊಲಿ. ಸೊ ಎಂಕಲೆಗ್ ಡಾರ್ಕ್ ಕಲರ್ ಎಂಚ ಪಂಡ ಎಂಕ್ಲೆಗ್ ಒಂಥರ ಫೀಲಿಂಗ್ ನಮ ಬೊಕಲ ಕಪ್ಪು ತೋಜುವನ ದಾದನ ಪಂದ್ ಒಂಜಿ ಪೋಡಿಗೆ ಅಂಚ ಅಂದ್ ಇಪ್ಪುಜಿ. ಬಟ್ ಎಂಕ್ ಉಂದು ಎಂಕ್ ಶೋಕ್ ತೋಜೊಂದು ಇತ್ತುಂಡು. ನಿಕುಲು ತೂವೊಲಿ ಮುಲ್ಪ ಎಂಕ್ ದಾಲ ಗಲೀಜುಂದು ತೋಜುಜಿ, ತೂವೊಲಿ ಶೋಕೆ ತೋಜೊಂದು ಇತ್ತುಂಡು. ಯಾನ್ ತುತುದೆ ಉಂದು ಈ ಸಾರಿನ್. ಸೊ ಉಂದೆತ ಮೈ ಇಂಚ ಬರ್ಪುಂಡು. ಬೊಕ ಬ್ಲೌಸ್ ಯಾನ್ ತೋಜ್ಪಾಯೆ ಪ್ಲೇನ್ ಬೈದ್ಂಡ್. ಬೊಕ ನೆತ್ತ ಸೆರಗ್ ಗ್ರೀನ್ ಡ್ ಇಂಚ ಬೈದ್ಂಡ್. ಉಂದು ಉಂದು ಎಂಕ್ ಎನ್ನ ಅತ್ತಿಗೆ ಕೊರ್ತಿನ ಅತ್ತ ಅರ್ನ ಮಾಮಿ ಕೊರ್ತಿನ ಗೊತ್ತುಜಿ. ಎನ್ನ ಹಸ್ಬೆಂಡ್ ನ ಮೆಗ್ದಿ ಒಟ್ಟಾರೆ ಅಗುಲೇ ರಡ್ಡ್ ಜನ ಏರೋರಿ ಕೊರ್ದೆ. ಪಂಡ ಉಂದು ಮಸ್ತ್ ಸಾಫ್ಟ್ ಇತ್ತ್ಂಡ್. ಬೊಕ ಎಂಕ್ ಮಸ್ತ್ ಇಷ್ಟಲ ಆದಿತ್ತ್ಂಡ್ ಎಂಕ್. ಅಂಚ ಯಾನ್ ನೆನಪು ದೀತೆ ಯಾನ್. ಕುಡೊಂಜಿ ಸಾರಿ ಮಾತ್ರ ಎನ್ನ ಇಲ್ಲಡ್ ಅಮ್ಮನ ಇಲ್ಲಡೆ ಅಂದ್ ಇತ್ತೆ ಫಂಕ್ಷನ್ ಗ್ ಬಂತು ತೊಂದು ಪೋಯಿನ ಅವಲೇ ದೀದ್ ಬೈದೆ ಮೂಲು ಇಜ್ಜೆನಡ. ಸೊ ಉಂದೆತಲ ಬ್ಲೌಸ್ ಲ ಆತೆ ಯಾನ್ ಸಿಂಪಲ್ ಏಪಲ ಆದೆ ಪಂಡ ಡಿಸೈನ್ ಚೂರು ದೀತೆ. ಇತ್ತೆ ಇಸ್ರಿದಾಂತ ಮುದ್ದೆ ಆತುಂಡು. ಇಂಚ ಚೂರು ಡಿಸೈನ್ ಪಂಡ ಕಟಿಂಗ್ಸ್ ಡ್ ಯಾನ್ ಚೂರು ಸ್ಟೈಲ್ ಮಲ್ಪರೆ ಪಂತೆ. ಇಂಚಾಲೆ ಕೈ ಚೂರು ಎಲ್ಯ ಪುಗ್ಗ ಕೈತ ಲೆಕ್ಕ ದೀದ್ ಅಂಚ ಬೊಕ್ಕ ದಾಲ ಎಂಬ್ರಾಯ್ಡ್ರಿ ಆರಿ ವರ್ಕ್ ದಾಲ ಮಲ್ಪರೆ ಪೋಯಿಜಿ. ಐಕ್ ರೇಟ್ ಲ ಪೂರ ಜಾಸ್ತಿ. ಬೊಕ್ಕ ನಮಕ್ ಒಂಜಿ ಇಂಚ ಇಂಚ ನಮ್ಮನ ಇಲ್ಲದ ಫಂಕ್ಷನ್ ಮಸ್ತ್ ಕ್ಲೋಸ್ ದ ಫಂಕ್ಷನ್ ಗೆತೊನ್ನ ಸಾರಿ ಕಂಡ ಅಂಚ ಪೂರ ಪಾಡ ಪೋಂಡ ಶೋಕು. ಪೂರ ಸಾರಿಗ್ಲ ಮಲ್ಪಾದ್ ಕುಲ್ಲುಂಡ ನಮಕ್ ಪೂರೆ ಸಂದ್. ಅಂಚ ಉಂದು ಐತ ಬ್ಲೌಸ್ ಉಂದು ಮೈ. ಎನ್ನಡ ಬೊಕ ಈ ಕಲರ್ ಸಾರಿ ಇಜ್ಜಾಂಡ್. ಈ ಕಲರ್ ಎನ್ನಡ ಉಂದೇ ಫಸ್ಟ್ ಸಾರಿ ಯಾನ್ ಎನ್ನು ಲೆಕ್ಕ ಉಂದೇ ಫಸ್ಟ್ ಸಾರಿ. ಮೈ ಫುಲ್ ಒಂದೇ ಡಿಸೈನ್ ಈ ತರ ಉಂದು ಶ್ರೀ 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 ಅಂಚ. ಬೊಕ್ಕ ಬ್ಲೌಸ್ ಯಾನ್ ತೋಜ್ಪಾಯತ ಪ್ಲೇನ್ ಉಂದು ಗ್ರೀನ್ ಸೆರಗ್ ಇಂಚ. ಯಾನ್ ಸೆರಗ್ ಒಂಜಿ ಗೊಂಡೆ ದೀಪಾದೆ. ಸೆರಗ್ ಈ ತರ ಬರ್ಪುಂಡು ಕಾಪರ್ ಕಲರ್ ಅಂದ್ ತುತ್ತರೆಗ್ ಪೂರ ಶೋಕ್ ಆಪುಂಡು. ಪಂಡ ನೆರಿಗೆ ಪೂರ ಶೋಕ್ ಬರ್ಪುಂಡು. ಸೆರಗ್ಲ ಶೋಕ್ ಉಂತುಂಡು. ರಡ್ಡನೇ ಸಾರಿ ಬೊಕ್ಕ ಉಂದು ಉಂದು ಒಂತ ಫ್ಯಾನ್ಸಿ ಟೈಪ್ ಉಂದು ಯಾನ್ ಎನ್ನುವೆ. ಎಂಕ್ ಉಂದು ಶಿಫಾನ್ ಜಾರ್ಜೆಟ್ ಗೊತ್ತಾಪುಜಿ. ಯಾನ್ ಫ್ಯಾನ್ಸಿ ಟೈಪ್ ಉಂದು ಎನ್ನುವೆ. ಉಂದು ಯಾನ್ ಒರ ತುತ್ತುದೆ. ಉಂದೆತ ಬ್ಲೌಸ್ ಇಂಚ ಬೈದುಂಡು ವೈಟ್ ಕಲರ್. ಉಂದೆನ್ ಯಾನ್ ಸ್ಟಿಚ್ ಮಲ್ದಿಜಿ. ಸ್ಟಿಚ್ ಮಲ್ಪಾವೊಡು ದಾಯೆ ಪಂಡ ವೈಟ್ ಐಟ್ ಗೋಲ್ಡನ್ ಡಿಸೈನ್ ಪೂರ ಉಂಡು. ಸೊ ನಮಕ್ ಒಂಜಿ ಸ್ಟಿಚ್ ಮಲ್ದಿಂಡ ನಮಕ್ ಕೆಲವು ಫ್ಯಾನ್ಸಿದ ಸೀರೆಲೆ ಪಾಡ್ರೆ ಆಪುಂಡು. ಎನಡ ಒಂಜಿ ವೈಟ್ ಉಂಡು ಬ್ಲೌಸ್. ಯಾನ್ ನೇನ್ ಯಾನ್ ಈ ಸಾರಿ ತುತ್ತುನಗ ಅವೇ ಬ್ಲೌಸ್ ಪಾಡ್ದಿತ್ತೆ ವೈಟ್ ಕಲರ್ದನೆ. ಯಾನ್ ನೇನ್ ಒಂಜಿ ಈವ್ನಿಂಗ್ ಪಾರ್ಟಿಗಂದ್ ಉಂದು ರಿಸೆಪ್ಷನ್ಗಂದ್ ತುತುದಿತ್ತಿನಿ ಈ ಸಾರಿ. ಅದು ಇಂಚ ಉಂಡು. ಉಂದು ಸೇಮ್ ಫುಲ್ ಒಂದೇ ಬರ್ಪುಂಡು. ಸೆರಗ್ಲ ಇಂಚನೆ ಉಂಡಲಿ. ಸೆರಗ್ಲ ಫುಲ್ ರನ್ನಿಂಗ್ ಉಂದು ಪನ್ಪೆರತೆ ಅಂಚ ರನ್ನಿಂಗ್ ಬ್ಲೌಸ್ ಅಂಚನೆ ರನ್ನಿಂಗ್ ಸೆರಗ್ ಒಂಜೇ ಲೆಕ್ಕ ಉಂಡು. ಬೊಕ್ಕ ದಾದ ಪಂಡ ಉಂದು ಮಾತ್ರ ನಿಟ್ಟ್ ಅದಗ ಮಸ್ತ್ ಈ ತರ ಜಿಗಿ ಜಿಗಿ ಪನ್ಪೆರತ್ತೆ ಅವು ಮಿಂಚು ಮಿಂಚು ಮಿಂಚಿದ ಒಂದು ಅವು ಮಸ್ತ್ ಇತ್ತುಂಡು. ಮಸ್ತ್ ಪಂಡ ಅವ್ನು ಸ್ಟಾರ್ಟಿಂಗ್ ತುತುನಗ ಇಡೀ ಇಲ್ಲಡ್ ಮೂಲು ಬೆಡ್ದ ಮಿತ್ತ್ ಪೂರ ಪಾಡ್ ಸಾರಿ ಇಂಚ ನಮ್ಮ ಪಾಡ್ನಗ ಫುಲ್ ಬೆಡ್ಡ್ ಇಲ್ಲಡ್ ನೆಲಟ್ ಎನ್ನ ಮೋನೆಡ್ ಕೈಟ್ ಫುಲ್ ಆದಿತ್ತುಂಡು ಇಂಚನೆ. ಇತ್ತೆ ಇಜ್ಜಿ, ಅವು ವರ ಒಂದಾಂಡ್. ಸೊ ಯಾನ್ ಉಂದೆಲ್ಲ ವರ ತುತುದೆ ಯಾನ್. ಉಂದುಲ ತುತ್ತರೆಗ್ ಶೋಕ್ ಆಪುಂಡು, ಸೆರಗ್ ನೆರಿಗೆ ಪೂರ ಶೋಕ್ ಬರ್ಪುಂಡು. ನೆಕ್ಸ್ಟ್ ಉಂದು ಉಂದು ಸಾರಿ ಒಂಥರ ಕಾಟನ್ ಟೈಪ್ದ. ಉಂದೆನ್ನ ಹಸ್ಬೆಂಡ್ನ ಫ್ರೆಂಡ್ ಬೊಕ್ಕ ಅರ್ನ ಮಿಸ್ಸಸ್ ಬರ್ದಿತ್ತೇರು. ಅರ್ನ ಮಿಸ್ಸಸ್ ಎಂಕ್ಲ ಫ್ರೆಂಡೇ, ಆರ್ ಎಂಕ್ ಉಂದು ಕೊರ್ನಿ. ಓಕೆ, ನಾನು ಉಲ್ಟ ಮರ್ಚಿದೆ. ನಿಕ್ಲೆ ಯಾನ್ ಬ್ಲೌಸ್ ಸ್ಟಿಚ್ ಮಲ್ದಿಜಿ, ಬಟ್ ಮಲ್ಪಾವಡು. ಉಂದುಲ ತುಲೆ ಎಂಕ್ ಮಸ್ತ್ ಇಷ್ಟ ಆದಿತ್ತುಂಡು. ಉಂದುಲ ತುತ್ತರೆಕ್ ಮಸ್ತ್ ಕಂಫರ್ಟ್ ಆಪುಂಡು. ಒಂಥರ ಕಾಟನ್ ಟೈಪ್ ಅದ, ಲಾಯ್ಕ್ ಆಪುಂಡು. ಎರಡು ಕಾಟನ್ ಸೀರೆ ಇದಾರೆ ಇಪ್ಪು ಮಸ್ತ್ ಕಮ್ಮಿ, ಬಟ್ ಮಸ್ತ್ ಇಷ್ಟ ಆಂಡ್ ಎಂಕೊಂದು. ಉಂದುಲ ಉಂದೈತ ಸೆರಗ್ ಸೆರಗ್ ಬೊಕ್ಕ ನೆತ್ತ ಬ್ಲೌಸ್ ಲ ಪ್ಲೇನ್ ಇಂಚ ಉಂಡು, ಪ್ಲೇನ್ ಡಿಸೈನ್ ಬ್ಲೌಸ್ ಉಂದೈತ. ಬೊಕ್ಕ ಉಂದು ನೆಗ್ಗೆ ಕೊಡ್ತೀನಿ ಗೊತ್ತುಜ್ಜಿ, ಬಯಕೆಗೆ ಬಯಕಿದ ಟೈಮ್ ಬತ್ತಿನ ಸಾರಿ ಉಂದು. ಎಂಕ್ ನೆತ್ತ ಕಲರ್ ಮಸ್ತ್ ಇಷ್ಟ. ಎನ್ನಡ ಇಂಚಿನ ಕಲರ್ ಒಂಜಿ ಸೀರೆ ಇಪ್ಪೊಡೆ ಎನ್ನಡ, ಬಟ್ ಸೇಮ್ ಅತ್ತು, ಒಂಚೂರು ಒಂದೇ ತರದ ಸೀರೆ. ಇಂಚ ಬರ್ಪುಂಡು ಸಾರಿ. ಉಂದೆ ನಾನು ಒಂಜಿ ರಡ್ಡ್ ಸಲ ತುದಿಪ್ಪೆ ಆತೆ. ಬ್ಲೌಸ್ ರೀಸೆಂಟ್ ಆದ್ ಸ್ಟಿಚ್ ಮಲ್ದಿನಿ. ನೆಕ್ಕೆ ಗೊಂಡೆ ದೀಪಾದಜಿ. ನೆತ್ತ ಬ್ಲೌಸ್ ಒಂದು ಸಾರಿ ಸೆರಗ್ ತೂಯುಂಡ ಇಂಚ ಬರ್ಪುಂಡು ಈ ಥರ ಸೆರಗ್. ಬೊಕ್ಕ ಬ್ಲೌಸು ಈ ಕಲರ್ ಸೆರಗದ ಕಲರೇ ಬ್ಲೌಸು ಇಂಚ. ಉಂದುಲ ಅತೆ ಯಾನ್ ಕಟ್ಟಿಂಗ್ಡ್ ಚೂರು ಸ್ಟೈಲ್ ಮಲ್ಪರೆ ಬಂದಿತ್ತೆ. ಬೊಕ್ಕ ದಾಲ ನೆಕ್ಲ ಆತೆ ಎಲ್ಯ ಒಂದು ಪುಗ್ಗ ದೀಪಾದಿತ್ತೆ. ಬೊಕ್ಕ ಕಟ್ಟಿಂಗ್ಸ್ ಅವೇ ಬ್ಯಾಕ್ ಡಿಸೈನ್ ಪೂರ ಒಂಚೂರು ಶೋಕ್ ಮಲ್ದಿವರೆ ಬಂದಿತ್ತೆ. ಸೊ ಒಂದೊಂಜಿ ನನ್ನದ ಯಾನ ಆಲ್ಮೋಸ್ಟ್ ಓಲ ಸ್ಟಿಚ್ ಮಲ್ದಿಜಿ, ಓಲ ತುತುದುಜಿ, ಓಪನ್ ಮಲ್ದಿಜಿ ಬಂಡ, ಓಪನ್ ಮಲ್ದಿಜಿ ಬಂಡ ತೂತುಜಿ ಯಾನೆ ಒಲ ಎಂಚ ಜಸ್ಟ್ ಇಂಚ ಮೇಲುಡ್ ತೂತೆ ಆತೆ. ಇದು ಬ್ಲೌಸ್ ಆವ ಬ್ಲೂ ಕಲರ್, ಬ್ಲೂ ಟು ಎಲೆ ಎಲೆ ಈ ಥರ ಶ್ರೀ ಶ್ರೀ ತಲೆಕ್ಕ ತೋಜುಂಡ ಒಂದೆ ಡಾರ್ಕ್ ಡವ್ ಒಂಚೂರು ಉಂಡು. ಅದು ಒಂದು ಸೆರಾಗ್ ಆ್ಯಕ್ಚುಲಿ ಡಬಲ್ ಕಲರ್ ಆಗ್ತದೆ. ಒಂದು ಸೆರಾಗ್ ನಾ ಫಸ್ಟ್ ಡಬಲ್ ಅಂತ ಎನ್ನಿಯೆ, ಐಟ್ ಒಂಜಿ ಎಲ್ಯ ಗೊಂಡೆದ ಲೆಕ್ಕಲ ಉಂಡು ತುಲೆ ಉಂಡು. ಬೊಕ್ಕ ಮೈ ಫುಲ್ ಸೇಮ್ ಇಂಚನೆ ಒಂಜೇ ಪ್ಯಾಟರ್ನ್ ಮೈ ಮೂಲೆ ತೋಷ ಆಯ್ತಾ ಇಂಚ ಅಲ್ಲೇ ಮೈ ಫುಲ್ ಇಂಚನೆ ಒಂಜೇ ಡಿಸೈನ್ ಡಿಸೈನ್ ಇಚ್ಚಿ. ಸೊ ಒಂದೊಂದು ಸಾರಿ ಮಡಿಪುನಗ ಉಂಡು ಕತೆ. ಒಂದೊಂದು ಥರ ಸೀರೆ ತುಲೆ ಒಂಥರ ನೈಲನ್ ಟೈಪ್ ಒಂದು ಚು ನೈಲನ್ ಟೈಪ್, ಬಟ್ ಕಲರ್ ಏನಾರ ಇಜ್ಜಾಂಡ್ ಈ ಥರದ. ಬೊಕ್ಕ ಸೊ ಇಂದ್ಲ ಶೋಕ್ ಉಂಡು ಈ ಥರ ಮುಲ್ ತಿರ್ತುಡು ಈ ಥರ ಡಿಸೈನ್ ಉಂಡು ತುಲೆ. ಮೇ ಬಿ ಒಂದು ತಿರ್ತು ಬರ್ಪುಂಡ ಅಂದು ತಿರ್ತು ಡಿಸೈನ್ ತೋಜೋಡು. ಈ ಥರ ಸ್ಟಿಕ್ಕರ್ ಉಂಡು. ಪಂಡ ಒಂದು ಪ್ಲೇನ್ ಅತ್ತೆ ಎಲ್ಲೆಲ್ಲ ಅಂಚ ಮನ್ಪುನು ಒಂದು line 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 ಉಂಡು. ಇಂಚ ದೂರ ತೂನಗ ಹೊರನೆ ಪ್ಲೇನ್ the ಸೀರೆ ತೋಜುಂಡು. ಉಂದು ಸೆರಗ್ ಸೆರಗ್ ಒಂದು ಬ್ಲೌಸ್ ಬ್ಲೌಸು ಸೇಮ್ ರನ್ನಿಂಗ್ ಬ್ಲೌಸ್ ಅಂತ ಎನ್ನುವೆ I think. ಸೆರಗ್ ಅದೇ ರನ್ನಿಂಗ್ ಬ್ಲೌಸ್ ಸಾರಿದ ಒಂದೇ ಬ್ಲೌಸ್ ಎಲ್ಲ ಬರ್ಪುಂಡು. ಮೂಲೊಂಜಿ ಫ್ಯಾನ್ಸಿ ಟೈಪ್ ಸಾರಿ ಉಂದುಲ ಯಾನ್ ತುತುದುಜಿ. ಇಂಚ ಪ್ಲೇನ್ ಈ ಥರ ಡಿಸೈನ್ ಉಂಡು. ಒಂದು ನಮ್ಮ ಇನ್ನ ಡ್ರೈ ವಾಶ್ಗೆ ಪಾಡೋಡು ದಾಯೆ ಇಜ್ಜಿಡ ವಾಷಿಂಗ್ ಮಿಷಿನ್ಗೆ ಅಥವಾ ನೀರು ಪೂರ ಪಾಡಿಂಡ ಒಂದು ಡಿಮ್ ಆಪುಂಡು ಎಂಕ್ ಗೊತ್ತಿತ್ತಿಲೆಕ್ಕ ಈ ಒಂದು ಡಿಮ್ ಆಪುಂಡು. ಸೊ ಡೇಟೆಲ್ಲ ಬ್ಲೌಸಲ್ಲಿ ಮೂಲುಂಡು ಈ ಥರ ಸ್ಟಿಚ್ ಮಲ್ಪೊಲಿ ಎಂದು ಶೋಕುಂಡು ಅಲ್ಲೇ ಶೋಕುಂಡದ. ನೆತ್ತ ಸೆರಗಲೆಂದು ಇಂಚ ಪೂರ ದೀಯಲ್ಡ ಅಂದಾಜು ಬರ್ಪುಂಡು ಎಂಕ್ಲ ಅಲೆ ಒಂದು ಸೆರಗ್. ಅಂಚೆ ಒಂಜಿ ಇಂಚೆ ಒಂಜಿ ಒಂದು ಜಿಪ್ ದೀತೆರ್ ಮೂಲ್ಯ ಆ ಮುಲ್ಲು ಅಲ್ಲ ಈ ಥರ ಗುಚ್ ಕುಚ್ಚು ದೀಂಡ ಗೊತ್ತಾಪುಂಡು. ಸೆರಗ್ಲ ಸೇಮ್ ರನ್ನಿಂಗ್ ಸಾರಿದ ಲೆಕ್ಕನೆ ಸೆರಗ್ ದಾಲ ಡಿಫರೆನ್ಸ್ ಇಜ್ಜಿ. ಸೊ ಉಂದೊಂಜಿ ಸಾರಿ, ಉಂದು ಈ ಕಲರ್ಲ ಎನ್ನಡ ಇಜ್ಜಿ. ದಾದ ಪಂಡ ಎನ್ನಡ ಸಾರೀಸ್ ಮಸ್ತ್ ಕಮ್ಮಿ. ಯಾನ್ ಮೂಲು ಬೇಲೆಗ್ ಪೋಯಿ ಬೊಕ್ಕ 2 ವರ್ಷ ವರ್ಕ್ ಮಲ್ತೊಂದಿತ್ತೆ. ಅದಗಲಾತೆ ಯಾನ್ ಡ್ರೆಸ್ ಜಾಸ್ತಿ ಗೆತೊನ್ನಿ, ಕುರ್ತಾ ಟಾಪೇ ಜಾಸ್ತಿ ಬುಡುಂಡ. ಸಾರಿ ಯಾನ್ ಮಸ್ತ್ ಕಮ್ಮಿ ಪರ್ಚೇಸ್ ಮಲ್ದಿನಿ. ಸೊ ಎಂಕ್ ಬಯಕೆಗ್ ಇಂಚ ಬತ್ತಿನ ಬುಡುಂಡು. ಎನ್ನಡ ಒಂಜಿ ಸಾರೀಸ್ ಒಂಜಿ 50 ಜಾಸ್ತಿ ಇಪ್ಪಂದ್. ಕುರ್ತಾ ಕುರ್ತಾ ಟಾಪ್ ಅವು ಆಂಡ ಒಂಜಿ 200 300 ಇಪ್ಪು ಎನ್ನಡ. ಸಾರಿ ಮಸ್ತ್ ಕಮ್ಮಿ ಎನ್ನಡ. ಸುತ್ತುಲ್ಲ ಕಮ್ಮಿ. ಬೊಕ ಬೇಲೆ ಪೋವೊಂದಿತ್ತೆ ಬೊಕ ಇತ್ತೆ ಬಾಲೆ ಅಂದಾಂಡ್. ನನ ಇತ್ತೆ ಒಲ ಫಂಕ್ಷನ್ ತೂವೊಡು. ಈ ಸೀರೆ ಉಂದು ಎಂಕ್ ಆರಿಕೋಟಿ ಟೆಂಪಲ್ ಡ್ ಕೊರ್ತಿನಿ. ದಾಯೆ ಪಂಡ ಎಂಕುಲು ಪ್ರೆಗ್ನೆನ್ಸಿಗ್ ಟ್ರೈ ಮಲ್ಪುನಗ ಅಡೆಗ್ಲ ಒರ ಪೋದಿತ್ತ. ಅವ್ಲು ಆರ್ ಕೆಲವು ಮರ್ದ್ ಉಂದು ದೇವೆರ್ನ ಪ್ರಸಾದ ಪೂರ ಕೊರ್ದಿತ್ತೆರ್. ಕೊರ್ದು ಇಂಚ ಪೂರ ಗೆತೊನ್ಲೆ ಅಂದ್ ಪಂದಿತ್ತೆರ್. ಸೊ ಅಂಚ ಗೆತೊಂದಿನ ಎಂಕ್ ಒಂಜಾರು ತಿಂಗಲ್ಡೆ ಕನ್ಫರ್ಮ್ ಆದಿತ್ತ್ಂಡ್. ಅಂಚ ಎಂಕುಲು ನೆಕ್ಸ್ಟ್ ವಾರ ಪೋನಗ ಪ್ರೆಗ್ನೆಂಟ್ ಆದ್ ಒಂಜಿ 5 ಮಂತ್ 6 ಮಂತ್ ಅಂಚ ಪೋನಗ ಪಂದಿತ್ತ ಅಂಚ ಇಂಚ ಎಂಕುಲು ಇರ್ ಪನ್ಲೆಕ್ಕನೆ ಮಲ್ದ ಅವು ಇನಾರ್ ಪ್ರಸಾದ ಪೂರ ಕೊರ್ತೆರ್ ತೀರ್ಥ ಬೊಕ ಕುಂಕುಮ ಪೂರ ಕೊರ್ಪೆರ್ ಅವೆನ್ ಆರ್ ಪನ್ಲೆಕ್ಕನೆ ಗೆತೊನೊಡು ನಮ ಅಂಚನೆ ಮಲ್ದಿನೈಟ್ ಇಂಚ ಇಂಚ ಆತ್ಂಡ್ ಕನ್ಫರ್ಮ್ ಆತ ಆತ್ಂಡ್ ಅಂದ್ ಪನ್ನಗ ಆರ್ ದೇವೆರ್ಡ ಒಂಜಿ ಪ್ರಾರ್ಥನೆ ಮಲ್ದ್ ಈ ಸಾರಿ ಕೊರ್ತಿತ್ತೆರ್. ಉಂದು ದೇವೆರ್ನ ಸಾರಿ ಉಂದು. ಉಂದು ಉಂದೆಟ್ಟುಲ ಅಲೆ ಉಂದು ಸೆರಗ್ ಉಂದೆನ್ನುವೆ ಅಂದ್ ಉಂದು ಸೆರಗ್ ಈ ತರ. ಬೊಕ್ಕ ಬ್ಲೌಸ್ ರನ್ನಿಂಗ್ ಬ್ಲೌಸ್ ರನ್ ಹಾ ಉಂದು ಒಂದು ರನ್ನಿಂಗ್ ಬ್ಲೌಸ್ ಉದ್ದ ಉದ್ದ ನೆಟ್ ಗೀಡ್ದ ಲೆಕ್ಕ ಉಂಡು ಆತೆ ಒಂದು ವ್ಯತ್ಯಾಸ. ಈ ತರ ಒಂದು ಬ್ಲೌಸ್, ಇನ್ನೊಂದು ಸಾರಿ. ಉಂದು ಒಂದು ಕಾಟನ್ ಟೈಪ್ ಉಂದು ಇಂಚ ಸೆರಗು ಈ ಟೈಪ್ ಎಲ್ಲಿ ಎಲ್ಲಿ ಗುಂಡೆದ ಲೆಕ್ಕ ಉಂಡು ಒಂದು ಸೆರಗು. ಓಕೆನಾ? ಉಂದು ಆಯ್ತಾ ಬ್ಲೌಸ್ ಪ್ಲೇನ್ ಉಂಡು ಆಯ್ತಾ ಬ್ಲೌಸ್ ಇಂಚ ಬ್ಲೌಸ್. ಅಂತ ಒಂಚೂರು ನೀರು ಪಾರ್ದ್ ಒಂಚೂರು ಇಸ್ರಿ ಮಿನಿ ಪಾಂಡ ಶೋಕು ಉಂತು. ಉಂದು ಸಾರಿ ಪೂರ ಮುದ್ದೆ ಮುದ್ದೆ ಪಾಡೊಂದುಲ್ಲ ಇತ್ತೆ ಮಡ್ಪುಡೆ ದೇವರೇ ಇಪ್ಪಡಲ ತೂಯಿಲೆಕ್ಕ ಆಪುಂಡು. ಉಂದು ಎನ್ನ ಅತ್ತಿಗೆ ಕೊರ್ತಿನ ಸಾರಿ. ಅತ್ತಿಗೆ ಪಂಡ ಎನ್ನ ಕಂಡನಿನ ದೊಡ್ಡಪ್ಪನ ಮಗಲ್ ಹಸ್ಬೆಂಡ್ನ ಅಕ್ಕ ಆರ್ ಕೊರ್ನೆ ಸಾರಿ ಉಂದು. ಈ ಥರ ಮೈ ಉಂದು ಮೈ ಪೂರ ಇಂಚ ಬರ್ಪುಂಡು. ಈ ಕಲರ್ ಎನ್ನಡ ಇಜ್ಜಿ ಇಪ್ಪರೆ ಸಾರಿ ಲೆಕ್ಕದ ಇಪ್ಪುನುಂಡು. ಉಂದು ಸೆರಗು ಸೆರಗು ಬೊಕ್ಕ ಬ್ಲೌಸ್ ಅಂದ್ ಉಂದು ಸೆರಗು ಉಂದು ಸೆರಗು ಸಾರಿ ಸಾರಿ ಉಂದು ಸೆರಗು ಕನ್ಫ್ಯೂಸ್ ಆಂಡ್ ಒಂಚೂರು. ದಾಯೆ I think ಉಂದು ತುಲೆ ಮುಲ್ಪ ದಾದ ರೌಂಡ್ ರೌಂಡ್ ಉಂಡು ಉಂದುಲ ಕಂಟಿನ್ಯೂ ಆತುಂಡು. ಸೊ ಉಂದು ಸೆರಗು ಯಾನೆ ಕಡ್ತ್ ತೋಜ್ಪಾದಿನ ಬ್ಲೌಸ್. ಎಸ್ ಉಂದು ಬ್ಲೌಸ್, ಉಂದು ಬ್ಲೌಸ್ ಡಿಸೈನ್. ಸಾರಿ ಒಂಚೂರು ಮಿಸ್ ಆಂಡ್ ಬ್ಲೌಸ್. ಈ ಪನ್ಯತ ಎಂಕ್ ಎಂಕ್ಲು ಅಂಗಡಿ ಪೋಂಡಲ ಎಂಕ್ಲು ಎನ್ನಂಚಿನ ಒಂಜಿ 4 ಕಸ್ಟಮರ್ ಪೋಂಡ ಅಂಗಡಿದಕ್ಲ ಟೆನ್ಷನ್ ಇಜ್ಜಿ. ಎಂಕುಲು ಈತ್ ಪೂರ ತೂಪುನ್ಲ ಇಜ್ಜಿ. ಕಲರ್ ಇಷ್ಟ ಆಂಡ ಗೆತೊ ಬರ್ಪ. ಬೊಕ ಎನ್ನ ಎಂಚ ಥಿಂಕಿಂಗ್ ಪಂಡ ಅಂಗಡಿ ಪೋಯಿ ಬೊಕ್ಕ ಎಂಕ್ ಇಷ್ಟ ಆವಡ್ ಇಷ್ಟ ಆವಂದ್ ಇಪ್ಪಡ್ ಇನಡಲ ಗೆತೊ ಬರೊಡು. ಇಜ್ಜಿಡ ಅಕುಲು ದಾದ ಎನ್ನುವೆರ್ ದಾದನ ಬೇಜಾರಾಪುಂಡ ದಾದನ ಅಂಚ ಎನ್ನ ಥಿಂಕಿಂಗ್. ಬೊಕ ಇನಡಲ ಒಂಜಿ ಗೆತೊಂದು ಬರ್ಪುನಿ. ಒಂದು ಕುಡೊಂಜಿ ಸಾರಿ. ಉಂದು ಮೈ ಉಂದು ಕಾ ಉಂದು ಸೆರಗ್ ಒಂಥರ ಗ್ರ್ಯಾಂಡ್ ಉಂಡು, ಗ್ರ್ಯಾಂಡ್ ಲುಕ್ ಉಂಡು ಸೆರಗ್. ಐಟ್ಲ ಗೊಂಡೆ ಸೆರಗ್. ಉಂದು ಬ್ಲೌಸ್ ಒಂದು ಸಾರಿಲ್ಲ ಮಸ್ತ್ ಇಷ್ಟ, ಬಟ್ ಕಲರ್ ಎಂಕ್ ಇಷ್ಟ ಅಂಡ್ ಸಾರಿದ. ನಾನು ಬ್ಲೌಸ್ ಸ್ಟಿಚ್ ಕೊರ್ಪೇನೆ. ಬ್ಲೌಸ್ ಸಾರಿದ ಗುಡ್ಡನೆ ಆತುಂಡು ಮುಲ್ಪ ತುಲೆ ಮಲ್ಲೆ ಇಜ್ಜಿ ಬೊಕ್ಕ ಲೋನ್ ಮಾಡಿ ಹೊರತ ಬೇಲೆ ಬರಾರು. ಒಂದು ಸಾರಿ ಎನ್ನ ಆಫೀಸ್ದಾಗಲ್ಲೋ ಎಂಕ್ ಕೊರ್ತೀನಿ ಪಂಡ ಮಾತೆಲ್ಲ ಸೇರ್ದು ಯಾನು ಬೇಲೆ ಬುಡ್ನಾಗ ಎಂಕ್ ಕೊರ್ತಿನ ಸಾರಿ. ಇದು ಮೈ ಎಂಕಿನ ಲೈಟ್ ಲೈಟ್ ಪಿಂಕ್ ಒಂದೆಟ್ಟು ಎಂಕುಲ್ನ ಕಲರ್ ಶೋಕ್ ತೋಜುಂಡು ಪಂಡ ಡಾರ್ಕ್ ಕಲರ್ ಪಾಡುಂಡ, ಡಾರ್ಕ್ ಬ್ಲೂ ಅಂಚೆ ಪೂರ ಪಾಡುಂಡ ನಮನ ಕಲರ್ ಬೊಕ್ಕಲ ಕಪ್ಪು ಕಪ್ಪು ತೋಜುಂಡು. ಇತ್ತ ಲೈಟ್ ಪಾಡುಂಡ ಒಂತ ಶೋಕ್ ತೋಜುಂಡು. ಪ್ಲೇನ್ ಉಂಡತ್ತ ಅಲ್ಲಿ ಒಂದು ಬ್ಲೌಸ್. ರೈಟ್, ಎಲ್ಲೆಲ್ಲಿ ಎಲ್ಲೆ ಡಾಟ್ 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 ಡಿಸೈನ್ ಉಂಡು. ಒಂದು ಬ್ಲೌಸ್ ಡಾಟ್ ಡಾಟ್ ಡಿಸೈನ್ ಉಂಡು. ಸೆರಗಿಂಚ ಒಂಚೂರು ರನ್ನಿಂಗ್ ಟೈಪೇ, ಬಟ್ ಉಂತ ಚೇಂಜ್ ಉಂಡು ಇಂಚ ಸೆರಗ್. ಕಲರ್ ಒಂದು ಮೈ ಡಿಸೈನ್ ಇಂಚ ಬೊಕ್ಕ ಒಂದುಲ ಸೆರಗ್ ಸೆರಗುಂಡು. ಒಂದು ಬ್ಲೌಸ್ ಪೂರ ಉಲ್ಟು ಉಲ್ಟು ಅಂದಿಕ್ಕೊಂದುಂಡಪ್ಪ ತೋರ್ಪನಗಲಿ ನೆಟ್ಲ ಅಂಚೆನೆ ಎಲ್ಲೆಲ್ಲಿಯ ಒಂಥರ ಏನ ಅನ್ಪುಂಡು ಜೋಳದ ತೆನೆ ಉಂಡತ ಆ ಥರ ಡಿಸೈನ್ ಉಂಡು. ಎಲ್ಲೆಲ್ಲಿ ಮೈತ ಡಿಸೈನ್ ಇಂಚ ಉಂಡು ಶೋಕುಂಡು. ಇತ್ತೆ ಬಚ್ಚನ ಮಡಿಚಿದ ದೀನಗುಂಡತ್ತ ಅದಾಗ ಇತ್ತೆ ನಮಗೆ ಲಕ್ ಜೈದೆ ಆರಾಮ್ಸೆ ಪೂರ ಹರಡ ಹರಡದು ಪಾಡೋದಿಲ್ಲ. ಆಮೇಲೆ ಲಕ್ಕೊಡು ಪೊಕ್ಕ ಉಂಡು ಕತ್ತೆ. ಒಂದೊಂಚೂರು ಇತ್ತೆ ಅಂತ ತೋಚ್ಪಾಯಿನ ಸಾರಿಲ್ಲ ಒಂದುಲ್ಲ ಕಲರ್ ಒಂಚೂರು ಲೈಟ್ ಸಿಮಿಲರ್ ಲೈಟ್ ಒಂದು ಇಂಚಾಲೆ ಈ ಥರ ಡಿಸೈನ್ ಮೈ ಡಿಸೈನ್ ಮೈತ ಡಿಸೈನ್. ಸ್ವಲ್ಪ ಕಟ್ ಮಾಡಿ ಬರಕ್ಕೆ ಬರ್ತೀರಿ. ಒಂದು ಬ್ಲೌಸ್ ಬ್ಲೌಸ್ ಬಂದು ಅಯ್ಯೋ ಯಾನ್ ಮೀನು ಟೈಲರ್ ಅಂಡುಂಡತ್ತ ಬ್ಲೌಸ್ದ ಸೆರಗು ಸೆರಗದ ಬ್ಲೌಸ್ ಒಂದು ಏ ಅತ್ತು ಒಂದು ಕೀಲ್ಸೆ ಒಂದು ಒಂದು ಸೆರಗ ಅತ್ತುಂದು ಒಂದು ನಮ್ಮನ ಸಾರದ ಸ್ಟಾರ್ಟಿಂಗ್ ಬರ್ತದೆ ಅವು ಸೆರಗ ಇಂಚನೆ ಬರ್ತುಂಡು ತೋಜುಂಟು ಅಂದು ಅಲ್ಲಿ ಎಡೆ ಮಟ್ಟ ಒಂದು ಸೆರಗ ಆ್ಯಕ್ಚುಲಿ ಅವು ಏನ ಅನ್ಪುಂಡು ಕೀಲ್ ಸೆರಗ ಬರ್ಬೇರತ್ತ ಸಾರಿದ ಸ್ಟಾರ್ಟಿಂಗ್ ತುತ್ತುನ ಒಂದು ಈತ ಪೋರ್ಷನ್ ಬರ್ಪುಂಡು ಅವು ಆ್ಯಕ್ಚುಲಿ ಎಕಡ್ದ ಅವು ಸಾರಿ ಇಂದು ಅದೇ ಬ್ಲೌಸ್ ಆ್ಯಕ್ಚು ಒಂದು ಸೆರಗ್ ಒಂದು ಸೆರಗ್ ಕನ್ಫ್ಯೂಷನ್ ಬೊಡ್ಚಿ ಒಂದು ಸೆರಗ್ ಇಲ್ಪರ್ದು ಕಟ್ ಮಲ್ಪರೆ ಉಂಡು ಒಂದು ಬ್ಲೌಸು. ನಾನು ಒಂಜಿ ಮೂರು ನಾಲು ಉಂಡಾತೆ ಒಂದೊಂದು ಈ ಥರ ಥರ ಗೋಲ್ಡನ್ ಟೈಪು ಶೋಕ್ ತೋಜುಂಡು ಎಂಕ್. ಓಕೆನಾ? ಐಟ್ ಒಂದು ಸೆರಗ್ ಈ ಥರ ಗೊಂಡೆ ಬರ್ತದ ಡೌಟೇ ಬರ್ಪುಜಿ ನಮಗೆ ಕನ್ಫರ್ಮ್ ಆಪುಂಡು ಸೆರಗ್ ಎಂದು. ಒಂದು ಸೆರಗ್ ಒಂದು ಪ್ಲೇನ್ ಉಂಡು ಒಂದು ಒಂದು ಬ್ಲೌಸ್ ಪ್ಲೇನ್ ಆಯ್ತು ಒಂದು ಪ್ಲೇನ್ ಎಕಡ್ದ ಲೆಕ್ಕನೆ ನಮಕ್ ಸ್ಟಾರ್ಟಿಂಗ್ ಇಡ ಒಂಜಿ ಈತ್ ಪೋರ್ಷನ್ ಬರ್ರೆ ತೋಜುಂಡು ಪ್ಲೇನ್ ಉಂಡು ಒಂದು ಬ್ಲೌಸ್. ನೆತ್ತಲಂಚನೆ ಎಲ್ಲೆಲ್ಲೆ ಒಂಜಿ ಒಂಜಿ ಫ್ಲವರ್ದ ಒಂಜಿ ಡಿಸೈನ್ ಉಂಡು. ಭಾರಿ ಕನ್ಫ್ಯೂಷನ್ ಆಪುಂಡಪ್ಪ ಸೆರಗು ಬ್ಲೌಸು ಒಂದು ಎಕ್ಸ್ಟ್ರಾ ಕೂಡ ಕೊಡ್ತೀರಿ ಉರುಡ್ದು ಮೀನಿನ ನಮ್ಮನೆ ಕಟ್ ಮಲ್ತ್ ಕೊರಿಯ ಪೋಂಡು ಬೊಕ್ಕ ಟೈಲರ್ ನಕಲೆಗೆ ಒಂಚೂರು ಗೊತ್ತಿಪ್ಪುಂಡು ಓ ಏನಂದು. ಸುತ್ತುಂಡು ಒಂದು ಮೈ ಬರ್ಪುಂಡು. ಒಂದು ಬ್ಲೌಸ್ ಪೀಸ್, ಬ್ಲೌಸ್ ಬಂದು ತೋಳಿ. ಒಂದು ಸೆರಗ್. ಒಂದೊಂದು ಸಾರಿ ಸಾರಿ ಹೆಚ್ಚಿಗೆ ಆರೆಂಜ್ ಸಾರಿ ಇತ್ತಲ್ಲ ಇತ್ತು, ಮುಂದೆ ಗ್ರೀನ್ ಬ್ಲೌಸ್ ಬರ್ಪು ಎಕಡೆ ಅಂತ ಬರೀ ಮೈ ಬರ್ಕೊಂಡು ಇಂಚ ಎಲ್ಲೆಲ್ಲ ಡಿಸೈನ್ ಇತ್ತಲ್ಲ ಎಂಕೆ ಎಲ್ಲೆಲ್ಲ ಡಿಸೈನ್ ಖುಷಿ ಆಪುಂಡು. ಒಂದು ಸೆರಗ್, ಒಂದು ಬ್ಲೌಸ್. ಲಾಸ್ಟ್ ಒಂದು ಸಾರಿ ಉಂಡು. ಒಂದು ಬ್ಲೂ ಕಲರ್, ಒಂದು ಮೈ, ಒಂದು ಮೈ ಬರ್ಕೊಂಡು ಫುಲ್ ಸೇಮ್ ಡಿಸೈನ್. ಒಂದು ಸೆರಗ್ I guess ಸ್ವಲ್ಪ ಇಂಚ ಉಂಟು, ಕಟ್ ಮಲ್ಪರೆ ತೋಬರು. ಒಂದು ಬ್ಲೌಸ್ I guess ದಾಪಂಡ ಎಂಕ್ ನೂದಕ್ಕೆ ನೂದು ಗೊತ್ತುಜಿ. I guess ಒಂದು ಬ್ಲೌಸ್ ಆದಿಪ್ಪು ದಾಪಂಡ ಇದು ಗ್ಯಾಪ್ ಉಂಟು ಮುಲ್ಪ ಕಟ್ ಮಲ್ಪರೆಗುಂಡು. ಒಂದು ಸೆರಗ ಆದಿಪ್ಪು ದಾಪಂಡ ರನ್ನಿಂಗ್ ಉಂಡು, ಒಟ್ಟಿಗೆ ಒಟ್ಟಿಗೆ ರನ್ನಿಂಗ್ ಮಾಡಿ ಒಟ್ಟಿಗೆ ಉಂಡತ ಅಟ್ಯಾಚೇ ಉಂಡು. ಸೊ ಚಂದ. ಸೊ ಒಂದು ಈತ್ ಎನ್ನ ಬಯಕೆಗೆ ಕೊಡ್ತೀನ ಸಾರೀಸ್ ನೆಟ್ಟು ಕೆಲವು ಯಾನ ಸ್ಟಿಚ್ ಮಲ್ದೆ, ಕೆಲವೊಂಜಿ ತುತ್ತುದ್ದು ಎನ್ನ ಅಮ್ಮನಿಲಡೆ ಅಂದಿತ್ತೆ, ಕೆಲವೊಂಜಿ ಮಾಮಿ ಇಲ್ಲಡ್ದಿತ್ತೆ, ಬೊಕ್ಕೊಂಜಿ ರಡ್ಡ್ ಮೂಜಿ ಅಮ್ಮಗ ಮಾಮಿಗಂಚ ಕೊಡ್ತೆ. ನಾನು ಎನ್ನ ಬಯಕೆದ ಸಾರಿ ಒಂದು ಫಸ್ಟ್ ಒನ್ ಒಂದು ಉಲ್ಟಾ ಮಾಡ್ತಿದೆ. ಒಂದೆನ್ನ ಅಮ್ಮ ದೆತ್ತ ಕೊರ್ನೆ ಸಾರಿ ಎಂಕ್ ಫುಲ್ ಉಲ್ಟಾ ಮಾಡ್ತಿದ್ದೆ ನೆನ್ನೆ. ಒಂದು ಸೆರಗ್ ನೆತ್ತ ಅಮ್ಮ ದೆತ್ತು ಕೊಡ್ತಿನ ಸಾರಿ ಬಯಕೆಗೆನ್ನ. ಓಕೆ ಗೊಂಡೆ. ಸೊ ಮೈ ನೆತ್ತ ಇಂಚ ಬರ್ಪುಂಡು ಫುಲ್ ಸೇಮ್ ಇಂಚನೆ. ನಮ್ಮ ಯಾಡ ಈ ಕಲರ್ ಇಜ್ಜಾಂಡ್, ಲ್ಯಾವೆಂಡರ್ ಪನ್ಪೆರ್ ತೋಜುಂಡು, ಈ ಕಲರ್ ಯಾಡ ಇಜ್ಜಾಂಡ್. ಸೊ ಉಂದು ಮೈ ಬರ್ಪುಂಡು. ಬ್ಲೌಸ್ ಒಂಚೂರು ಯಾನ್ ಉಂದು ಮಲ್ಲೆ, ಇನ್ನು ಆರಿ ವರ್ಕ್ ಕೊರ್ತುಜೆ ಯಾನ್, ಎಂಬ್ರಾಯ್ಡ್ರಿ ಮಿಷಿನ್ ಎಂಬ್ರಾಯ್ಡ್ರಿ ಕೊರ್ತೀನಿ, ಕನ್ಯಾಡಿಡ್ ಕೊರ್ತೀನಿ ಯಾನ್. ಒಂದು ಈ ಥರ ಬ್ಯಾಕ್, ಒಂದು ಥರ ಹ್ಯಾಂಡ್ ಡಿಸೈನ್. ಸೊ ಒಂದು ಬ್ಲೌಸ್ ಅಮ್ಮ ಕೊಡ್ತೀನ ಬೈಕದ ಸಾರಿ. ನೆಕ್ಸ್ಟ್ ಡೇನ ಹಸ್ಬೆಂಡ್ ಕೊಡ್ತೀನ ಬೈಕದ ಸಾರಿ. ಬೊಕ್ಕ ಅಮ್ಮ ಈ ಸಾರಿಗೆ ಏತ್ ರಡ್ಡ ರಡ್ಡರ ನಾದಿಪ್ಪು ಆತೆ, ಇವನ್ ನೆಕ್ಲ ಆತೆ ರಡ್ಡ ರಡ್ಡರ ನಾದಿಪ್ಪು, ರಡ್ಡ ರಡ್ಡರ ಸಾರದ ಸಾರಿ ಆದಿಪ್ಪು, ಹೆಚ್ಚ ಮೂಜಿ ಆದಿಪ್ಪು. ದಯಪಂಡ ಯಾನು ಇವನೇನ ಮದಿಮೆ ಜನ ದಾರೆ ಸಾರಿಗ್ಲ ಆತೆ ಐನಾರೆನ ಆದಿ ಸಾವಿರದ ಒಲಾಯಿ ಯಾನ್ ಪರ್ಚೇಸ್ ಮಲ್ದಿನಿ. ದಯಪಂಡ ಒಟ್ಟಾರೆ ಜಾಸ್ತಿ ರೇಟ್ ದಾಗೆ ತೊಂಡೆ ಎಂಕುಲು ಪಾಡುನ ಒಂಜಿ ರಡ್ಡ್ ಸಲ ಪೊಕ್ಕಡೆ ಬೊಕ್ಕ ಅವು ಬದಿಕೆ ದೀವಡ ಆಪುಂಡು ಮಸ್ತ್ 15 20 ಸಾವಿರದ ಪೊರಗೆ ತೊಂಡಡ ಬೊಕ್ಕ ತುತ್ತರೆಗೆ ಆಪುಜಿ ನಮಕ್. ಅಂಚ ಇಪ್ಪುನಗ ಯಾವ ಉಂಡು ನಮಕ್ ಮದಿಮೆ ಒಂಜಿ ಪೊರ್ಲುಡು ಅಣ್ಣ ಅಂಡು ನಮ್ಮ ಸಾರಿ ತೇತ ಪಾಡುವ ಅವು ಮುಖ್ಯ ಅತ್ತು. ಮದಿಮೆ ಆಯ್ ಬೊಕ್ಕ ಲೈಫ್ ನಮ್ಮ ಇಂಚ ಲೀಡ್ ಮಲ್ಪು ಐಟ್ ಇಪ್ಪುನು ಒಂದು ಎನ್ನ ಥಿಂಕಿಂಗ್. ಸೊ ಉಂದು ಈ ಥರ ಮೈ ಬರ್ಪುಂಡು ಎನ್ನ ಬಯಕೆದ ಸಾರಿ. ಹಸ್ಬೆಂಡ್ಗೆ ಕೊರ್ನಿ ಈ ಥರ ಮೈ ಎಲ್ಲಿ ಎಲ್ಲ ಡಿಸೈನ್ ಲೈಟ್ ಒಂಥರ ಶ್ರೀ ಬರೆದು ಒಂಥರ ಫ್ಲವರ್ದ ಈ ಥರ ಅಲ್ಲೇ ಒಂದು ತುಲೆ ಬನ್ನಿ ಆಯ್ತು. ಸ್ಟಾರ್ಟಿಂಗ್ ನಮಗೆ ಈ ಪೋರ್ಷನ್ ಇಂಚ ತುತ್ತಾರೆ ಇಂಚ ಬರ್ಪುಂಡು ಪ್ಲೇನ್ ಕೊರ್ದಿಪ್ಪುವೆ. ಮತ್ತು ಸೆರಗು ಒಂದು ಸೆರಗಂದು ಈ ಥರ ಬರ್ಪುಂಡು ಬ್ಲೂ ನಮ್ಮನ್ನ ಬ್ಲೌಸ್ದ ಕಲರೇ ಕೊಂಡೆ. ಒಂದಿನ ನಾನು ಉಜಿರೆಡ್ ಸ್ಟಿಚ್ ಮಲ್ಪಾದಿನಿ ಸೆರಗು. ಸೊ ಇಂಚ ಇದನ್ನು ಬೇಕಿದೆ ಸಾರಿ ಆತು ರಡ್ಡನ 3 ಸಾವಿರನ ಆತೆ. ಕಡೆ ಸಾರಿಗೆ ಪೂರ ನಮ್ಮಟ ಕಾಸು ಕುರಿನಾರು ಇತ್ತು ನಮ್ಮ ಐಕ್ ಪೂರ ಆತು ಪಾಡು ನಂದು ಪಾಡು ಉಂಡಾತ ಬೋಡಿತ್ನ ತಂದು ನಮ್ಮನ್ನ ಮಿಡಲ್ ಕ್ಲಾಸ್ ನಮ್ಮ ಆಂಚೆ ಪೂರ ಆತು ಬೇತಕುಲಿಗೆ ತೊಂದರೆ ಎಂಕುಲಿಗೆ ತೊಂದರೆ ಪಂಡ ವಾಪಿನತ್ತು. ಬೊಕ್ಕ ದಾದ ಪಂಡ ಏನ ದಾರ ದಾರೆ ಸೀರೆ ದಾರೆ ಸೀರೆಯನ್ನ ದಾದಾತುಂಡು ಪಂಡ ಎಂಕುಲ ರಡ್ಡ್ ನಾಯಿ ಇತ್ತಂಡು, ಆಣ್ ನಾಯಿಲು ರಡ್ಡ್ ಇತ್ತ. ಪಂಡ ಎಂಕುಲು ಎಲ್ಲಿರ್ಲ ಯಾನವಿನ್ನು ತೂತಿನಾಲು ಒಂಜಂತೂ ನಮ್ಮ ಕಂದಿನ ಕಿನ್ನಿ ಕುಡೊಂಜಿ ಇಲ್ಲಡೆ ಒಂಜಿ ನಾಯಿ ಎಂಕುಲು ಕಂದಿತ್ತ ಅವು ಕಿನ್ನಿ ದೀತಿನ ಕಿನ್ನಿ ಉಂದು. ಸೊ ಏನೇನು ಮಸ್ತ್ ಏನ ಬಾ ಎನ್ನ ಬಾಲದ ಲೆಕ್ಕ ಏನ ರಡ್ಡೆಲ್ಲ ತೂದಿತ್ತೆ. ಎರಡು ದುಂಬುಲವರ ಎನ್ನ ಒಂಜಿ ಟಾಪ್ ಇತ್ತು. ಅವೆನ್ ಯಾನ್ ಅಂಚನೆ ಆಜಿರ್ನಾಗ ಪಿದೇಡ್ ಆಜಿರ್ದಿತ್ತೆ. ಅವೆ ನಾವು ಒಯ್ತುದು ಪರ್ದ್ ಪಾಡ್ದಿತ್ತುಂಡು. ಸೊ ಇತ್ತೆ ಸಾರಿಲ ಅಂಚನೆ ಯಾನ್ ಜಸ್ಟ್ ಒಂಚೂರು ಗಾಳಿಗೊಂದು ಯಾನ್ ನೈಟ್ ಬತ್ತಿನಲ್ಲಿ ಪಾಡ್ದಿನಿ. ಕಾಂಡೆ ಲಕ್ಕೊಂದು ಬೈದೆ ಎಂಕುಲು ಇಂಚಿ 6 ಗಂಟೆಗೆ, 6 ಗಂಟೆ ಪಿದಾಡ್ ಇಂಚಿ ಬೈದ. ಮೂಲು ಆಫೀಸರ್ ಇತ್ತು, ಕಾಲ್ ಬರ್ತದೆ, ಇಂಚ ಇಂಚ ನಾಯಿ ಪರ್ದ್ ಪಾಡ್ದುಂಡು, ಪೂರ ಸೀರೆ ಚಿಪ್ಪುಡು ಚೂರು ಆತನ. ಮಸ್ತ್ ಬೇಜಾರಾಂಡ್ ಎಂಕ್. ದಾಯೆ ಪಂಡ ದಾರೆ ಸೀರೆ ನಮಕ್ ಜೀವನಡ್ ವರಾಪುನ ಮದಿಮೆ. ಅಂಚ ಇಪ್ಪುನಗ ನಮ್ಮ ಜಾಗ್ರತೆ ದೀವೊನುವ. ಇತ್ತೆ ಎನ್ನ ಅಮ್ಮನ ದಾರೆ ಸೀರೆ ಇತ್ತೆಲ್ಲ ಉಂಡಾರೆಡ. ನೆಕ್ಸ್ಟ್ ಎನ್ನಲ ಎನ್ನ ಜೋಕಲೆಗ್ ಒಂಜಿ ತೋಜ್ಪಾವೊಡು ಪಂಡ ಏನಡ ದಾರೆ ಸೀರೆ ಇಜ್ಜಿ. ಬಟ್ ಎಂಕ್ ಅರ ನಾಯಿದ ಮಿತ್ತ್ ಬೇಜಾರಾಂಡ್, ಕೋಪ ಅನ್ ಬೈದಿಜಿ. ಹಾಕ್ ಅಂಚ ಮಲ್ಪ, ಇಂಚ ಮಲ್ಪ. ದಾಯೆ ಪಂಡ ದಾದ ಮಲ್ಪುನು? ಯಾನ್ ಜಾಗ್ರತೆ ಮಲ್ಪೊಡಿತ್ತು. ಐಕ್ಲ ದಾದ ಗೊತ್ತಿಪ್ಪುಂಡು? ಬೋಡಂದೆ ದಾಲ ಮಲ್ಪುವನ? ಮನುಷ್ಯರಾಂಡ ಅಂದ್ ಬೋಡುನೆ ಮಲ್ಪುವೆರ್ ಪನೊಲಿ, ಪ್ರಾಣಿಲೆಗ್ ದಾಲ ಗೊತ್ತಿಪ್ಪುಜಿ. ಸೊ ಅವೇ ಅಂಡ ಎಂಕ್ ಅವೇ ದಾರೆ ಸೀರೆ ಇಜ್ಜಿ. ಎನ್ನ ಜೋಕುಲೆಗ್ ಏನಾಡ ಏರಿಕೆಂಡಲ ದಾರೆ ಸೀರೆ ಎನ್ನ ಇಜ್ಜಿ. ಹಸ್ಬೆಂಡ್ ಗೆತ್ ಕೊರ್ತಿಯರ ಅಂಚನೆ ಟೈಪ್ದ, ಬಟ್ ಅವೇ ನಮ್ನಿದ ಅವು ತಿಕ್ಕುದಿಜಿ. ತಿಕ್ಕುಂಡಲ ಅವು ಐಟ್ ಇಪ್ಪುನ ಫೀಲಿಂಗ್ ಎಟ್ಟು ಬರಂದೆ. ಪಂಡ ಅವೇನ ಮದಿಮೆದ ಸೀರೆ, ಅವು ಫೀಲಿಂಗ್ ಬೇತೆ. ಸೊ ಅಂಚ ದಾರ ಸೀರೆಲೆನ್ನ 5000ನ 6000ದ ಒಲಾಯಿ, 15 20 ಸಾವಿರ ಪೂರ ಇಜ್ಜಿ. ಬಯಕೆದ ಸಾರಿಲ ಅತ್ತೆ 2.5-3 ಸಾವಿರದ ಒಲಾಯಿ. ಸೊ ಒಂದೀತೆನ್ನ ಬಯಕೆದ ಸಾರೀಸ್ದ ಕಲೆಕ್ಷನ್ ಒಂದೆಟ್ಲ ಆತೆ. ಕೆಲವು ಹೆಚ್ಚ ರೇಟ್ ಇಪ್ಪು, ಕೆಲವು ಕಮ್ಮಿ ರೇಟ್ ಇಪ್ಪು, ಕೆಲವು ಕ್ವಾಲಿಟಿ ಎಡ್ಡೆ ಇಪ್ಪು, ಕೆಲವು ಕಮ್ಮಿ ಕ್ವಾಲಿಟಿ ಇಪ್ಪು. ಅಂಡ ಅಕ್ಕುಲು ಎಂಕ್ ಪ್ರೀತಿಡ್ ಕೊರ್ತಿನ ಉಂದು. ಪಂಡ ಇತ್ತೆ ಎನ್ನ ಬಯಕೆ ಓಕೆ ಮೊಲೆಗೆ ಎಡ್ಡೆ ಆವಡ್, ಎಡ್ಡೆ ರೀತಿಡ್ ಒಂಜಿ ಬಾಲೆ ಪೆದ್ದಡ್, ಹೆಲ್ದಿ ಆದ್ ಇಪ್ಪಡ್ ಬಂದು ಆಶೀರ್ವಾದ ದೊಟ್ಟುಗೆ ಎಂಕ್ ಪ್ರೀತಿಡ್ ಕೊರ್ತಿನ ಗಿಫ್ಟ್ ಉಂದು. ನೆಕ್ಕೆ ಯಾನ್ ಬೆಲೆ ಕಟ್ಟರೆ ಸಾಧ್ಯ ಇಜ್ಜಿ. ಸೊ ಏರ್ ಪೂರ ಹೆಂಗೆ ಗಿಫ್ಟ್ ಕೊಡ್ತೀರ, ಅಗಲೆ ಪೂರ ಎನ್ನ thanks. ಈ ವಿಡಿಯೋ ತೂಂದಿತ್ತರಡ ನಿಗಲೆಗ್ ಗೊತ್ತಾವು. ಯಾನ್ ಈ ಒಂಜಿ ವ್ಲಾಗ್ನು ಮಲ್ತೆ. ಸೊ ನಾನು ಇತ್ತ ನೆನ್ ಪೂರ ಮಡಿಪೋಡು, ಪೊರ್ಲು ಮಲ್ತೆ ಮಡಿಪೋಡು. ಒಟ ಮುದ್ದೆ ಮಲ್ಪರ ಸಾಧ್ಯ ಇಜ್ಜಿ, ಮಡಿತ ದೀ ಹೊಡಿತೆ ಕಬೋರ್ಡು. ಸೊ ಯಾನ್ ಈ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ಕುಡೊಂಜಿ ವ್ಲಾಗ್ ತಿಕ್ಕಗ. ಸೊ ವಿಡಿಯೋ ಇಷ್ಟ ಆಂಡ ವಿಡಿಯೋ ಲೈಕ್ ಮಲ್ಪಲೆ, ನಿಗುಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪಲೆ. ಎರಡಲ ಹೊಸ ಬೆದಾದಿತ್ತಂಡ ದಯದೀದು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ. ಓಕೆ, ಮಾತೆರ್ಲ ಜಾಗ್ರತೆ ಇಪ್ಪಲೆ. ನಾನು ಪೋತ್ ಬರ್ಪೆ. ಬಾಯ್.